కొంచెంలోనే చామంతి కనాలా బొక్క నమ్మ షాపింగ్ పోయింది ರಿಸಲ್ಟ್ ಬತ್ತು ಆಂಡೆಂಗ್ ಕೊಂಜಿ ಆಶ್ಚರ್ಯ ಆಪಿನಿ ಆನೆಂಕುಲು ರಡ್ಡು ಜನ ಸೇರ್ದು ದೆತ್ತೊಂದಿತ್ತಿನ ಮಾರ್ಕ್ನು ಇತ್ತೆ ಒಂಜೇ ಜನ ದೆತ್ತೊಂದುಲ್ಲೇರು ಎರಡಿಗೆ ನೆಲ 99.7 99.8 99.9 ಎಂಕುಲು ಸಾಲಿಗೆ ಹೋನಾಗ ಇಂಚ ಜ್ವರ ಮಾತ್ರ ಬರೋದಿತ್ತೀನಿ ಆನೆಂಗೆ ಕೊಂಜಿ ಖುಷಿ ಆನೆಯನ್ನು ಮೆಸೇಜ್ ಮನ್ಪುನಾಗ ಅಂದೇ ಮೆಸೇಜ್ ಮನ್ಪೋಡ್ಚಿ ಹಿಂಗೆ ಓದೇರುಂಡು ಇರು ಮೆಸೇಜ್ ಮಲ್ತಾನೆ ಹಿಂಗೆ ಓದೇರೆ ಆಪುಜಿಂದು ಪಂಟಾಲ್ ಇನ್ನು ಯಾಲೇ ರಟ್ಟು ಸಬ್ಜೆಕ್ಟ್ ಫೈಲ್ ಆತಾಲ್ ಮದಿಮೇನ ಹಿಡ್ದು ಬೊಕ್ಕ ಬೆಡ್ರೂಮುಡು ಬೇತೆ ಬೇತೆ ಪರಿಮಳ ಅರ್ಪುಣು ಮದುವೆನ ಸುರೂಕು ಬೆಡ್ರೂಮುಡು ಮಲ್ಲಿಗೆದ ಪರಿಮಳ ಅರ್ಪುಣು ಮದುವೆದ ಒಂಜಿ 2 ವರ್ಷ ಹಿಡ್ದು ಬೊಕ್ಕ ಬೆಡ್ರೂಮುಡು ಬೇಬಿ ಪೌಡರ್ ಬೇಬಿ ಕ್ರೀಮದ ಪರಿಮಳ ಅರ್ಪುಣು ಅವು ಈ ಮದುವೆದ ಒಂಜಿ 4-5 ವರ್ಷ ಹಿಡ್ದು ಬೊಕ್ಕ ಅಮೃತಾಂಜನ್ ಜಂಡು ಬಾಂಬುದ ಪರಿಮಳ ಅರ್ಪುಣು